Hello, Namaskara. V4NEWS in association with Sun Premium Refined Sunflower Oil ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತ್ರಲ್ಲ ಯಾನ್ ಮೋಕೆಡೆ ಎತ್ಕೊಂಡಲ್ಲ ಯಾನ್ ನಿಕಲ ವಿಜಯ್ ವಿನೀತ್ ಸೊ ಇನ್ನಿತ ನಮ್ಮ ಕಾಮಿಡಿದ ಸಂತೆ ಬತ್ತು ಬೂರ್ದುನು ಇರಾಟ್ ಉಪ್ಪುನಂಚಿನ ಸೋಮನಾಥೇಶ್ವರ ದೇವಸ್ಥಾನದ ಬಯಲು ರಂಗ ಮಂದಿರಡ್ ಸುವರ್ಣ ಮಹೋತ್ಸವ ಒಂದೊಂದು ಯೋಗ ಮಂಡಲ ರಿಜಿಸ್ಟರ್ಡ್ ಇರ ಸೊ ಮುಕುಲ್ನ ಸಹಯೋಗದೊಟ್ಟಿಗೆ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಆಯೋಜನೆ ಮಲ್ದ ಸೇರಿದಂಚಿನ ಮಾತೇನಲ್ಲ ಬಾರಿ ಅಂಕುಲ್ ಮೋಕೆಡೆ ಎತ್ಕೊಂಡಲ್ಲ Sun Premium Refined Sunflower Oil ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಪವರ್ಡ್ ಬೈ ಲ್ಯಾಂಡ್ರೆಡ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಅರುಣಾ ಮಸಾಲಾ ಅಂಚನೆ ನಮ್ಮ ಕೋ ಪವರ್ಡ್ ಬೈ ಪ್ರಿಸ್ಟೇಜ್ ಗ್ರೂಪ್ ಆಟೋಮೊಬೈಲ್ ಪಾರ್ಟ್ನರ್ ವೋಲ್ಸ್ವೇಗನ್ ಮ್ಯಾಂಗ್ಳೂರ್ ಅಂಚನೆ ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ದ ಓಷನ್ ಪರ್ಲ್ ಅಂಚನೆ ನಮ್ಮ ಮೋಕೆದ ಕೋ ಸ್ಪಾನ್ಸರ್ಸ್ ನಕ್ಲ ಪುದರ್ ಪನ್ಪುನಂಚಿನ ಪೊರ್ತು ರಾಯಲ್ ಹೆವೆನ್ ರೋಸ್ ಪಲ್ಲವಿ ನ್ಯೂಟ್ರಿಮಿಕ್ಸ್ BDG Pi ಎಂಟರ್ಪ್ರೈಸಸ್ ಎಸ್ಎಲ್ ಶೇಡ್ ಡೈಮಂಡ್ ಹೌಸ್ ಕ್ಯಾಲ್ಗರಿ ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ Hotel Lakshmi Cityside, Winsome Vinayaka Marketing, Essen Enterprises, Highlight Lighting Studio, Kling Krishna Cafe, Car Decor Kadri, Bima Jewelers, Hotel Rupa, Digital Planet, GL Acharya Jewelers, Induscare Equipments, Vasudev Stores, St. Joseph Engineering College, Dr. MV Shetty Group of Colleges, Olympic Sports, 11, Costume Cottage, West Coast Motors, Glitz Entertainment, ಅಂಚನೆ ಬ್ಲಾಕ್ ಅಂಡ್ ಬ್ಲಾಕ್ ಫ್ಯಾಷನ್ ಅನಾಲಿಸ್ಟ್ ಮಕ್ಕಳೇ ಮಾತರೆಗಳ ಸೊಲ್ಮೆ ಸಂದ ಒಂದು ನಮ್ಮ ಈ ಕಾರ್ಯಕ್ರಮ ಶುರು ಮಾಡ್ತಂದಲ್ಲ V4NEWS ಅರ್ಪಣೆ ಮಲ್ಪುನಂಚಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ನೆತ್ತ ನೆಕ್ಸ್ಟ್ ಪರ್ಫಾರ್ಮರ್ ಬರೋಂದುಲ್ಲೆರ್ ಎಸ್ಎನ್ ಎಂಟರ್ಪ್ರೈಸಸ್ ಕುಡ್ಲಾ ಕುಸಾಲ್ ದ ಟೀಮ್ ದಕಲೆಗ್ ಬಾರಿ ಒಂಜಿ ಫೇಮಸ್ ಟೀಮ್ ಅವು ಐತ ಆರ್ಟಿಸ್ಟ್ ನಕ್ಲೆನ್ ತೂನಗನೆ ತೆಲ್ಗೆ ಬರ್ಪುಂಡು ಅಂಚಿನ ಒಂಜಿ ಕಾಮಿಡಿ ಟೀಮ್ ಸೊ ಅಂಚ ಇನಿಲ್ ಅಂಚನೆ ಒಂಜಿ ಸ್ಪೆಷಲ್ ಪರ್ಫಾರ್ಮೆನ್ಸ್ ನಿಕ್ಲೆಗೋಸ್ಕರ ರೆಡಿ ಮಲ್ತದ ಪಿರವು ಬ್ಯಾಕ್ ಸ್ಟೇಜ್ ಕಾತೊಂದುಲ್ಲೆರ್ ಬಾರಿ ಒಂಜೇ ವಿಷಯ ಡಕುಲ್ ಮುಗಿತೇರ್ ದಾದಾನ್ ಬನ್ನಗ ಪೇಂಟಿಂಗ್ ದ ಕಿತಾಪತಿ ಪನ್ಪುನ ಒಂಜಿ ಟೈಟಲ್ ಕೊಡ್ತೇರ್ ಅಕುಲು ಸೊ ಪೇಂಟಿಂಗ್ ದ ಬೇಲೆ ಅನಗ ದಾದ ಮತ ಅಂಚಿ ಇಂಚ ಆಪುಂಡು ಅವೇನ್ ಮಾತ ಕಾಮಿಡಿದ ಮೂಲಕ ನಿಖಿಲ್ನ ಎದುರು ಪ್ರೆಸೆಂಟ್ ಮಲ್ಪೆರೆ ಬರೋಂದುಲ್ಲೆರ್ ನಿಖಿಲ್ ಮಲ್ಪಡ ಐನೀತೆ ಜೋರ್ದ ತಾಟಿ ಬಡದು ಲೆಟ್ಸ್ ವೆಲ್ಕಮ್ ಎಸ್ಎನ್ ಎಂಟರ್ಪ್ರೈಸಸ್ Kudla Kusal on the stage. Essen Enterprises, trusted name and service in the field since 1996. Visit Essen Enterprises opposite Ganesh Medicals, Pampwell, Mangaluru. Hello. Ana kevidanna ballanna jor ballanna. Itte ಆಯ್ತಾ ಕೇಳಣ್ಣ ನಾನನ್ನ ಬೇಲೆ ಮುಗಿಪುಗವೆ ಪೈಂಟ್ ಕೊರೊಂದುಲ್ಲೇರೆ ನವೆ ಪೂರ ಕೊರೊಂದುಲ್ಲೇರೆ ಕಲಪನಕ್ಲ ಕಲಟೊಂದುಲ್ಲೇರು ಕೊರ್ಪನಕ್ಲ ಬರೋ ಕೊಲೊಂದುಲ್ಲೇರೆ ನಾನು ಬರ್ಪಾರೋಡು ಇಲ್ಲೋ ಕೇಳತ್ತ ಬರ್ಪಾರಗು ಒಂಜಿ ದಿನಕ್ಕೂ ತುಂಬ ಇರಾಗ ಇಲ್ಲ ಬಿಡ್ದು ಕೊರ್ಕವ ನಾನು ಇರುತ್ತೆ ಫೋಟೋ ಕಟ್ ಮಾಡ್ಬಿಡಲ್ಲ ಕಟ್ಬಿಡ್ರಿ ದೇವರೇನೆ ರಾಮ ದೇವರೇ ಯಾನು ಒಂಜಿ ವಾರಕ್ಕೂ ತುಂಬ ಬೇಲೆ ಬಿಡ್ದು ಕೊರ್ಪೇವಂತ ಮರೆ ಒಂಜಿ ನರಮಲ್ಲ ಇದ್ದತ್ತ ಬೇಲೆನೆ ಶುರು ಮಾಡ್ತಿದ್ದಾರತ್ತ ಮಂಜಲ್ ಬಿಡ್ತಿ ಯಾನು ಕೆಂಪು ನಾಕೆ ಉಳೈ ಬೋಲೆತ್ತ ಯಾನ್ ನೀಲಿ ಹಿಡ್ಕೊಡು ಬೇಡ ನೀಲಿ ಮಂಜಲ್ ಹಾಕ್ಯ ಬಿಡ್ತಿ ಕೆಂಪು ಹಾಕಿದ್ರೆ ಯಾನು ಉಳೈ ಬೋಪೆ ದೇವೆ ನಿಕ ಭಾಷೆ ಜಮನಿಕೆ ಎಚ್ಚರ ಮಲ್ತ ನಿಕಲ ಉಳಾಡೆ ಯಾ ನಿಕಲ ಫಂಟಾಕರ ಬಂತನತ್ತ ನಿಕಲ ನಾಲ್ನ ಬೇಲೆ ಶುರು ಮಲ್ತಿದ್ದಾರೆ ಮರ ಉಳಾಕಲೊಂದು ಲೂಡಾಗ ಬಂದುಲರತ್ತ ಲೂಡ ಬಕ ಏರಿಯ ನೀ ಲೂಡಾಗ ಬಂದು ಬಕ ಎಂಕ ಕೇಂತಿಜ ಪನ್ಪುಣ ವರಕ್ಕೆ ಏನೊಂದುಂಡು ಕೆಂಪು ನಾಕೆ ಮಂಜಲ್ ನಾಕೆ ಏನೊಂದು ಮಗ ಮಂಜಲ್ ಹಾಕಿಂದು ಅವು ಬೆಡ್ರೂಮ್ ಮಂಜಲ್ ಹಾಕವನ್ನಿ ಮಂಜಲ್ ಹಾಕಂದ ಬಕ ಕೆಂಪು ನಾಕಂದ ಉಲೈಕ ಪೋಲಿ ವಂಡ ಕಟ್ಟೆಡುಗೋಲಿ ಅವು ನೆಲಕ್ಕೆ ಕೆಂಪು ಹಾಕಂಡ ನಾನು ನುಂಗಿ ನಡಬೇಕ ಬೇಗ ಉಳೈ ಬೋಲೆತ್ತ ಅವನ್ನಿ ಲೂಡತ್ತ ಮಗ ಲೂಡತ್ತಿ ಲೂಡಾಗ ಬೇರೆ ಮರಲುಂಟು ಎಕ್ಲಿಗೆ ಬೇಲೆನತ್ತ ಕಟ್ಟೆಡುಗುಂಡೆ ಯಾನು ಕಟ್ಟೆಡುಗುಂಡೆ ಅವ ಇತ್ತ ಗೊತ್ತಾ ನಿಂಗೆ ಆ ಕಟ್ಟೆಡುಗುಳ್ಳು ಅವನೊಂದಿಲ್ಲ ಓ ಮಿತ್ತ ಹಾಕೊಡು ನನ್ನ ಕಟ್ಟೆಡುಗುಳ್ಳು ಹೋಗ್ತಾ ಮಾರ ಆಯ್ತಾ ಮಿತ್ತ ಹಾಕಿದ್ದು ಕಟ್ಟೆಡುಗುಳ್ಳುದು ಹಾಕುವ ಅಂದು ಕಟ್ಟೆಡುಗುಳ್ಳುದೇ ಹಾಕೊಡ ಮುಂತೊಂದು ಹಾಕ್ಯಾರ ಪೂಜಾ ಹೆಚ್ಚಲ್ಲ ಇದಕ್ಕೆ ಹಾಕಡ ಇದ್ದ ಮಾರ ಬೇಲೆ ಶುರು ಮಲ್ಪ್ಲನ್ನ ಬೇಲೆ ಶುರು ಮಲ್ಪ್ಲವ ಬೇಲೆ ಶುರು ಮಾಡ್ತದೆ ಬೇಗ ಅವಡವ ಅತ್ತ ಉಗುರ ಸೈಯಡು ದಾದ ಅವಳು ಅಡಿಕೆ ರೂಮಗೂ ಏರಿಯ ಪೇಂಟ್ ಹಾಕಿದೀನಿ ಅವು ಜಗ್ಗ ಹಾಕಿದೀನಿ ಇರ್ದಾದ ಅಂತಾರೆ ನಡ ಬಂತ ಮಂಜಲ್ ಪಾಯಿಂಟ್ ಒತ್ತರ ಒಂಜಿ ಬರಿ ಹಿಡಿದು ಕೊರೊಂದು ಮಲ್ಲ ಮಗ ಅವು ಒತ್ತಾರೆ ಹಾಕೊಂಡು ಹೋಯ್ತಿ ತಾನೆ ಹಿಂದೆ
ಪ್ಲೇಟ್ ಬಟ್ಟಲಿಗೆ ಪೂರ ಒಟ್ಟಿಗೆ ಹಾಕೊಂಡು ಹೋಯ್ತಿ ಸಿಕ್ಕಿ ಆನ ಬಿಡಿ ರೀತಿ ಹಾಗೆ ಫೈನ್ ಮಾಡ್ಕ ಹೆಚ್ಚಿನ 2 ಲೋಟೆ 4 ಪಾಟೆ ಓಟೆ 2 ಲೋಟ 4 ಬಾಟೆ ಅಲ್ಲಿ ಉಳೈಬೋ ತೂಲಿ ತಾನೆ ಕಡೆಪಿ ಕಲ್ಲುಗಳ ಮಂಜಲ್ ವೈಂಟ್ ಹಾಕಿದಿ ರಾಮ ಕಡೆಪಿ ಕಲ್ಲು ಬಿಡಿ ದಿಕ್ಕೆಲ್ದಿ ಪುಣ ಕನಕಿಗೆ ಸಮೇತ ಮಂಜಲ್ ಹಾಕಿದಿ ಐದೀರ್ನ ಪುಣಕ್ಕೆ ಹಾಕುದೊಳಿತ್ರ ಅಂದಪ್ಪ ಓಟೆ ಎನ್ನ ಪುಣ ಕೋಡೆ ಮರ ಪುನೊಕ್ಕ ಫೈನ್ ಹಾಕರೇಜಿ ಬುಕ್ಕ ಪುನೊಕ್ಕು ಸೆಂಟ್ ಹಾಕೊಂಡು ಅಮ್ಮ ದೇವರನೆ ಬೇಗ ಬೇಲೆ ಶುರು ಮಲ್ಪಲನ್ನ ಬೇಗ ಶುರು ಮಲ್ಪಲೆ ಅಣ್ಣ ಕೊಂಚ ಅರ್ಧ ಲೀಟರ್ ರೆಡ್ ಆಕ್ಸೈಡ್ ಬೋಡು ಅರ್ಧ ಲೀಟರ್ ರೆಡ್ ಆಕ್ಸೈಡ್ ಬೋಡು ಅರ್ಧ ಲೀಟರ್ ರೆಡ್ ಆಕ್ಸೈಡ್ ವಾ ಕಲರ್ ರೆಡ್ ಆಕ್ಸೈಡ್ ಅವೇ ರೆಡ್ ಸರಿ ವಾ ಕಲರ್ ಪಚ್ಚೆ ಪಚ್ಚೆ ಕಲರ್ ಪಾತ ಪಾತೆ ಪೂರಿ ಪೆತ್ತೆ ರೆಡ್ ಆಕ್ಸೈಡ್ ಕೆಂಪು ಪತ್ತೆ ಇದು ಕಲರ್ ಮಾಡ್ಬೋಣ ಬೇತೆ ಒಳ್ತಾವು ಕೆಂಪು ಕಲರ್ ಅಣ್ಣ ಇಡ ಕೇಂದ್ರ ಬೇಜಾರು ಅವನ ಪೇರಲ್ಲಿ ದಾನೆ ಇದು ತುಂಬೇ ಕಾಂಟ್ರಾಕ್ಟ್ರಾ ಇರು ತುಂಬೇ ಕಾಂಟ್ರಾಕ್ಟ್ರಾ ಅಂದು ಅತ್ತಪ್ಪ ದುಂಬತ್ತೆ ಬೊಕ ಅವಂಡ ಆಂಗ್ಲ ಕುಟುಂಬದ ಒಂಜಿ ಪ್ರಶ್ನೆ ಮಾಡಿ ತೋಜಿದ್ ಬರ್ತೇನೆ ಹೆಚ್ಚಿನ ಯಾನು ಕಾಂಟ್ರಾಕ್ಟರ್ ಅವಳು ಅಂದ ಐದುಕ್ಕ ಕಾಂಟ್ರಾಕ್ಟರ್ ಆಯ್ನ ಓ ಅಂಚ ಹೆಚ್ಚ ಏನ ಅಮ್ಮೆ ಕಾಂಟ್ರಾಕ್ಟರ್ ಎಲ್ಲ ಕಾಂಟ್ರಾಕ್ಟರ್ ಅದಕ್ಕೆ ಬರ ಸಂಗ ಬರ್ತಾರೆ ಪೋ ಪಾಯಿಂಟ್ ಹಾಕಿ ಬೆಚ್ಚ ಬಂದಿ ನುಪ್ಪು ತಗರನು ಮತ್ತ ದೊಡ್ಡ ಬೆಪಿದಾಯಿ ನುಪ್ಪು ತಗರ ಉಲೈಡು ಉಚ್ಚನ್ನ ಉಚ್ಚನ್ನಿ ಓಂಡಿಯ ಉಲೈಡು ಉಚ್ಚುಗೆ ಮಾರ್ರೆ ಉಲಾಯ್ಡು ಉಚ್ಚು ಐಕೆ ನುಪ್ಪದ ಕರತ್ತ ಅವಳು ಉಚ್ಚಿತ್ತಿನಿ ಅವು ಯಾನ್ ನುಪ್ಪದ ಕರ ದೆಪ್ಪುನಾಗ ಕಜಿಪುದ ಬಿಸಲ ದಾಡ ಉಚ್ಚು ಹೋತು ಕಜಿಪುದ ಬಿಸಲ ದಾಡ ಎಂಜ ಕಜಿಪೆಂಜಿನ ತೆತ್ತಿದ ಕಜಿಪು ಓ ತೆತ್ತಿದ ಕಜಿಪು ರಾಮ ಬಾಗ ಉಚ್ಚು ಬರಂದ ಪೋಂದು ತಾನೆ ಇಂದು ತೆತ್ತಿದ ಪರಿಮಳ ಉಚ್ಚು ಐತಿನಿ ತೆತ್ತಿದ ಪರಿಮಳ ಬೊಕೆಂಜಿ ನಾವು ಈ ತೆತ್ತಿದ ಪರಿಮಳ ಉಚ್ಚು ಬರ್ಪುಂಡ ಬೊಕ ಉಚ್ಚು ಬರಂದ ಎನ್ನೊಂಜಿ ಐಡಿಯಾ ಮಾಡಳ ಹೆಚ್ಚ ಯಾನೊಂಜಿ ಮುಳು ತೆತ್ತಿದೀವಡ ಈರೆಂಜ ಪೆರಾಟೆನ ಯಾನೊಂಜಿ ಮುಳು ಕೆತ್ತಿದ್ದೀನಂಡ ಅವಳಾಡಿ ಎತ್ತಿನ ಉಚ್ಚು ಬಿದ್ದ ಬೆದರಂದ ಅವಳು ತೆತ್ತಿದ ಪರಿಮಳಗೂ ಉಳಂಜು ಉಚ್ಚು ಹೋತನು ನನ್ನ ಮೂಳಂಜು ತೆತ್ತಿದ್ದಿಲ್ಲ ಕಾಟುಕೊಂಡು ಚೂರು ಇಡೆ ಮರಾಡಿ ಕೊಟ್ಟಪ್ಪ ಮರಲೇ ಅಲ್ಲ ಹೆಂಚಿನ ಮಾಡ್ಕೊಂಡು ಉಳ ಉಚ್ಚು ಹೋತನಿಗೆ ಪತ್ತೋಡು ಚೆಂಚ ಬತ್ತನ ಹೆಚ್ಚು ಹತ್ತುನೊಂದು ಎಂಚ ಬತ್ತನ ಅಣ್ಣ. ದಾಲ ಐಡಿಯಾ ಉಂಡ ಉಚ್ಚುನು ಪತ್ತುನೊಂಜಿ ಕ್ಲೀನ್ ಐಡಿಯಾ ಉಂಡು ದಾದ ಐಡಿಯಾ ಎನ್ನಡ ಐಡಿಯಾ ಉಂಡು ಎಂಚ ಐಡಿಯಾ ರಡ್ಡು ತುಂಡು ರೀಪು ಬೋಡು ಏ ರಡ್ಡು ತುಂಡು ರೀಪು ಬೊಡ್ಚಮ್ಮ ದಯ. ಖಾಲಿ ಒಂಜಿ ತುಂಡು ರೀಪು ಯಾವ ಮಂಡೆಗೆ ಬಾಡಿರತ್ತೆ ಅವಂಜಿ ಉಚ್ಚು ಮಾರ ಇರದಾನೆ ಸುಬ್ರಹ್ಮಣ್ಯ ಅಲೆಪ್ಪರ ಉಚ್ಚು ಅವು ಎಡ್ಡೆಂದ ನಾವು ಅಂದ ರಡ್ಡು ತುಂಡು ರೀಪುಡು ಒಂಜಿ ಗೂಡು ಮಲ್ಪೊಡು ರಡ್ಡು ತುಂಡು ರೀಪುಡು ಒಂಜಿ ಗೂಡು ಮಲ್ಪೊಡು ಐಕೊಂಜಿ ಬಾಕಿಲ್ ದಿಯೋಡು ಬಾಕಿಲ ದಿಯೋಡು ಗೂಡು ದುಲ ಎಂಜಿ ತೆತ್ತಿ ದಿಯೋಡು ಹಾ ಈ ತೆತ್ತಿದ ಪರಿಮಳಗು ಉಚ್ಚು ಗೂಡು ದುಲೈ ಬರ್ಪುಂಡ ಗೂಡು ದುಲೈ ಪೋಯಿ ಗೂಡ್ಲೆ ಬಾಕಿಲ್ ಬಾಡೋಡು ಉಚ್ಚು ಲೈ ಬಾಕಿ ಎಡ್ಡೆ ಇದೆ ಸಬಾಸ್ ಎಡ್ಡೆ ಇದೆಯಾ ಎಡ್ಡೆ ಐಡಿಯಾ ಐಡಿಯಾ ಉಂಡ ಒಂದು ಬಾಕಿಲು ವಾಡ್ನೇರು ಬಾಕಿಲನ್ನು ಕ್ಲಿಯರ್ ಅಂಡ ಬಾಡ್ಲಿ ನಿಕ್ಕು ಬಾಕಿಲು ವಾಡ್ರ ಸನ್ಯ ಎಂಕ್ಲು ಬಾಕಿಲ್ ಬಾಡ್ನಾಗ ಉಚ್ಚು ಒಲಂಡ ಚುಚ್ಚಿನ ಎಂಕ್ ಓ ನಿಕ್ಕು ಉಚ್ಚು ತುಚ್ಚಿನ ಎಂಕೆಂಚು ನಕ್ಕು ಉಚ್ಚು ಕಿಸು ಕೊರ್ಪುಂಡ ನಿನ್ನ ಪೊಟ್ಟ ಐಟನ್ನು ದಿಕ್ಕಲ್ ವಾಡು ಮಂಗ ಬಾಸೆ ಜನ ಉಚ್ಚು ಉಚ್ಚು ತೂತನ ಮೇವು ಅಂಡ ಓ ಉಚ್ಚು ಒಂದು ತೂತನೆ ತೂತನ ತೂನಾಗ ಎಂಚಿ ಎತ್ತಿಂది ಉಚ್ಚು ಲೆಕ್ಕ ಐತಲ್ಲ ಅಬ್ಬಿ ಉಚ್ಚು ಲೆಕ್ಕ ಅತ್ತ ಮಂಗ ಉಚ್ಚುನು ಬೇತೆ ನಮ್ಮನಿದ ಉಚ್ಚು ಉಂಡು ಮಾರ ಇಂದ ಅರೆ ಉಚ್ಚು ಮರ ಉಚ್ಚು ಕುರೆ ಉಚ್ಚು ಚೊರೆ ಉಚ್ಚು ಆ ಉಚ್ಚುಡು ಓ ಉಚ್ಚು ಒಂದು ಓ ಉಚ್ಚು ಏ ಮಾನ ಮುಚ್ಚು ಮಂಗ ಸಿಕ್ಕಿ ಬಾಸೆ ಜನ ಅಚ್ಚ ಆತ ನಮ್ಮನಿದ ಉಚ್ಚು ಉಂಡು ಈ ತೂತನ ಯಾನ್ ಓ ಉಚ್ಚು ತೂತಿಜಿ ಉಚ್ಚು ಅಂದು ಬಕ ಓ ಒಂದು ಉಚ್ಚು ತೂವಂದ ಈ ಉಚ್ಚು ಆ ಉಚ್ಚು ಈ ಉಚ್ಚಿಂದ ಬಂದ್ಬಿಡು ಮರೆ ಅವತಿ ಯಾನ್ ತುದು ಬರ್ಬ ಇರ್ತುಲಿ ಯಾನ್ ತುಪ್ಪ ಉಚ್ಚು ಹೋಗಿ ಯಾನ್ ತುಪ್ಪ ಅವ ಭೂಮಂಡ ಚಾಲ್ ಬರ್ತಿ ಯಾನ್ ತುಪ್ಪ ಅರೆಗೆ ಉಚ್ಚುದ ಪೂರ ಗೊತ್ತುಂಡು ಪೂರ ಗೊತ್ತುಂಡ ಬಟ್ ಆರು ನಮ್ಮೇರು ಉಚ್ಚು ಉಚ್ಚಿದ ಸೈತೀನಿ ಅಂಚೆ ಉಚ್ಚುದ ಉಚ್ಚುದ ಪೂರ ಅರೆ ಗೊತ್ತುಂಡು ಓ ಅದೇ ಅವ್ವಿಯಾ ಕ್ಯಾರೇನ ಕೇರತ್ತಿ ಬೊಕ ಕರಿನಾಗೆ ಓ ಕರಿನಾಗೆ ಅಂದ ಅಂಚೆ ಮಂಡ ಕರಿನಾಗೆಯ ಅವೇ ಅಂಚೆ ಮಂಡ ಈ ಜಾಣ ತಂಚೆ ನಾವು ನಿಕ್ಕಿ ಯಾನೇ ಉದಾಹರಣೆ ದಿಕ್ಕುಂಡ ಮರೆ ದಾದನ ಕರಿನಾಗೆ ಲೆಕ್ಕ ಉಳ್ಳನ ಅಂಚೆ ಕಪ್ಪ ಕಪ್ಪಂಡ ಈ ಕಪ್ಪನ ಬಂದ ಆತ ಸಸ್ತರ ಮಲ್ಪಲು ಬರ್ಚಾವ ನಾನು ಕಪ್ಪರ ಕಾರಣ ಉಂಡಣ್ಣ ಯಾವ ಕಾರಣ ಉಂಡು ಇರ್ನ ಕಾರಣ ಕೇಂದ್ರ ಸಾಕಾಗ್ತದೆ ಯಾವ ಇಜ್ಜಿ ಕಾರಣ ಉಂಡು ನಾನು ಕಪ್ಪರ ಕಾರಣ ಉಂಡು ಅಣ್ಣ ಕಾರಣ ಉಂಡು ಆರ್ನೊಂಜಿ ಅರ್ಬು ಮುಗಿಯಡು ಮನದು
ಕಪ್ಪರ ಕಾರಣ ಆಂಚಿನ ಕಾರಣ ನಂಗೆ ಇಲ್ಲೇ ಬಾಲೆನು ಮೀಪದ ಪುಗೆ ಬತ್ತನ ಕ್ರಮ ಇಜ್ಜ ಉಂಡಪ್ಪ ಮೀಪದ ಇಲ್ಲೇ ಬಾಲೆನು ಪುಗೆ ಬತ್ತನ ಕ್ರಮ ಇಜ್ಜ ಅಂದ ಅಂತ ಎನ್ನ ಅಮ್ಮಲ ಉಂಡತ ನನ್ನ ಮೀಪದ ಇಲ್ಲೇ ಪುನಗ ಪುಗೆ ಬತ್ತೊಂದು ತಿರುಗಿ ಪುಗೆ ಬತ್ತೊಂದು ಇಪ್ಪುನಗ ಉಂಡತ ನಮ್ಮ ಎದುರದಲ್ಲಿದ್ದ ಜಲಜಕ್ಕ ನಮ್ಮಡ ಪಾತೆರ ಆತನ ಆತ 1 ಗಂಟೆ ಪಾತೆರ್ನ ಮಾಡಿ ಓ ರಾಮ 1 ಗಂಟೆ 2 ಗಂಟೆ ಒಟ್ಲ ಪಾತೆರ್ನ ಅಂತ ಒಂಜಿನ ಮೀಪದ ಪುಗೆ ಬತ್ತೊಂದು ಇಪ್ಪುನಗ ಪೊಂಜೋ ಬತ್ತನ ಪಾತೆ ಓ ರಾಮ ಪಾತೆರ್ 2 ಗಂಟೆ ಆಡಿ ಬಾಲೆ ಪುಗೆಟ್ಟೆ ಬಾಕಿ ಬಾಳೆ ಪುಗೆಟ್ಟೆ ಬಾಕಿ ಪುಗೆ ಪತ್ತೊಂದು ಮಾರೆ ನಾನು ಕಮ್ಮಡ ಕುಟ್ಟದ ಬಣ್ಣ ಅಮ್ಮ ಎಂಕ ಡಬ್ಬು ಒಟ್ಟುನುಂದು ಒಂದು ಕಪ್ಪಾತಿನತ್ತಿ ಪುಗೆ ಆತಿನ ಒಂದು ಕಪ್ಪಾತಿನತ್ತಿ ಪುಗೆ ಆತಿನ ಅವು ಎಡ್ಡೆ ಮರಿಯತ್ತ ಎಡ್ಡೆ ಮರಿಯತ್ತ ಎಡ್ಡೆ ಮರಿನ 10 ಸುಲಭ ಪತ್ತೆರಾಬ್ಜಿ 10 ಸುಲಭ ಗಡಪೆರಾಬ್ಜಿ ಎಡ್ಡೆ ಮರಿಯ ನಮ್ಮ ದನ ಮಲ್ಪಡು ಗೊತ್ತನ 4 ಎಡ್ಡೆ ಪಾತ್ರೆ ಬಂದು 4 ಎಡ್ಡೆ ಪಾತ್ರೆ ಬಂಡ ಅವು ಎಡ್ಡೆ ಮರಿಯಂಡ ಎಡ್ಡೆ ಲಕ್ಕಂದು ಹೋಗ್ಬಿಟ್ಟು ಅವು ಕರೆಕ್ಟ್ ಅವು ಕರೆಕ್ಟ್ ಯಾನನ್ನ ಕಣ್ಣಾರೆ ತೂಯಿನ ವಿಷಯ ಎಂದು ಉರಣಿ ಕಮಲನ ಇಲ್ಲಡೆ ಉಚ್ಚು ಹೋಯ್ತೀನಿ ಓ ನಮ್ಮ ಕಮಲ ತಿಂಗಳ ಕಮಲ ಮಾಡಿದ ಅವು ಕಮಲನ ಇಲ್ಲಡೆ ಉಚ್ಚು ಹತ್ತೀನಿ ಉಚ್ಚು ಹತ್ತದಾನೆ ನನ್ನ ಅಜ್ಜಿಯರು ಹೋಯಿ ನಡಿ ಅಜ್ಜಿರ್ಬೋದು ಒಂಜಿ ರಡ್ಡು ಪಾತೆರ ಬಂತಿರು ನಾಚಿಗೆ ಅದು ತರೆ ತಗ್ಗಾಯಿ ನೀವನು ಸೀದಾ ಪೋಯ್ದಿ ಕಮಲನ ಕಮಲತ್ತ ಉಚ್ಚು ಹರೊಂಜಿ ಪಾತೆರೆ ಎಂಚಿನ ಪಾತೆರೆ ಚೆಕ್ ನಾಚಿಗೆ ಅದು ಮಾರ ಚೆಕ್ ತೆಲ್ತೊಂದು ಹೋಯ್ದೆತ್ತ ಕಮಲತ್ತ ಉಚ್ಚು ಕೊಂಚ ಲಾಸ್ಟ್ ಕೊಂಚ ಪಾತೆರ ಬಂತೀರ ಅವು ಏರ್ನ ಮನಸ್ಸುಗಳ ನಾಟು ನಾವು ದುಃಖ ತಡೆಯರಂದ ಬುಡ್ತೀನಂತ ಜೋರು ಒಂದು ಕಮಲ ಉಚ್ಚು ಮುಖ ಕಮಲ ಹೋತಾಳು ಇದು ಕಮಲ ಅಂತಾನೆ ಭತ್ತ ತಿರ್ಕೊಂಡು ಇದೇ ಕಮಲ ಬೋಡ ಉಚ್ಚು ಬೋಡ ತಿಕ್ಕುದು ನಾಚ ಕಮಲ ಉಚ್ಚು ಬೈದಿನ ಉಚ್ಚು ಐಕ್ ಅಜ್ಜರು ಪಾತೇರ ನಾನು ಕೆಬಿ ಕೊಡ್ತೈತೆ ಆ ಪಾತೇರು ನಾನು 3 ಪಾತೇರುವೆ ನೀ ಗೊತ್ತಿನ ನಾನು ಪಾತೇರುವೆ ಪಾತೇರು ಒಂಚೂರು ಜಾಗೆ ಬಿಟ್ಲಿ ದಯಗೆ ಉಚ್ಚು ಪೋಯರೆ ಪೋಪನ ಉಚ್ಚಾತ ಅಂದು JCB ಪೋಪನ ಎಂಚಿನ ಮರೆ ಅಂಚತ್ತೊಂಜಿ ಕೈ ಬೀಜಿದು ಹೋಗ್ಬಿಡ ಬಾಡು ಓಡೆಗೆ ಉಚ್ಚು ಕೈ ಬೀಜ ಪೋಪನ ಉಚ್ಚು ಕೋರ್ದಾಟ ಒಬ್ಬನ ಈ ಪಂಪನ ಬಂದಿದ್ದಾರೆ ಫೋನ್ ಸ್ವಾಮಿ ಅತ್ತೆ ಓ ಕರಿನಾಗ ನಿಕ್ಕೆ ಭಾಷೆ ಒಂಜಿ ಜೋಕುಲು ಬಾಲೆಲು ಉಪ್ಪು ನಾಟೆಗ್ ಈ ಬೈದತ್ತ ಅವಳ ಒಂಜಿ ಆ ಗಲೀಜಿ ತೆತ್ತಿದವಳು ಬತ್ತು ಕುಲೊಂದಿನಿ ಹೊಂಡ ಅಂಚೆ ಅರ್ಥ ನನಗೆ ನಿನ್ನ ಮರ್ಯಾದೆ ಓಡೆ ಮುಟ್ಟ ಉಣ್ಣದು ಗೊತ್ತುಂಡ ವರ್ಷ ನಿನ್ನ ಫೋಟೋ ಪೇಪ ಆಡುವಾರ್ಬಿಡು ಯಾಪ ನಾಗರ ಪಂಚಮಿ ಅಂಚಿನೊಂಜಿ ಮಲ್ಲ ಗಣ್ಯ ವ್ಯಕ್ತಿ ಬತ್ತದೊಂಜಿ ತೆತ್ತಿದ ಗಜಿ ಬುದವಳು ಗುಳ್ಳಿ ಎರೆದು ಗೊತ್ತಾಂಡ ನಿನ್ನ ಮರ್ಯಾದೆ ಓಡೆ ಎತ್ತು ಆಲೋಚನೆ ಮಾಡ್ತದಾನ ಎಬ್ಬೆ ಅತ್ತ ಓಡೆ ಮುಟ್ಟ ಬಣ್ಣ ನಿಕ್ಕಿ ಏತು ದಿಕ್ಕಿಡ ಸನ್ಮಾನ ಆತಿಂದ್ಯಾ ಕರಿನಾಗ ಏತು ದಿಕ್ಕಿಡ ಸನ್ಮಾನ ಏರಿಗೆ ಓ ಸನ್ಮಾನ ಹೀರೆ ಗತ್ತ ಸಾರಿ ಅವು ಕರಿನಾಗ ಹೆಂಗೆ ಮಿಸ್ ಆಯ್ದಿ ಮಾರ್ರೆ ಅಂಚಿಂಚಾಯಿ ಸಾರಿ ಅವು ಈ ಜನಕ್ಕೆ ನಿಕ್ಕತ್ತು ಬಿಡು ಅವಾಗ ಈತ ಮರ್ಯಾದೆ ನಂಚಿನ ಒಂಜಿ ಕರಿನಾಗೆ ಬರ್ತದ ಮುಳು ಒಂಜಿ ದಿಕ್ಕೆಲ್ದವಳು ಕೊಲು ನಿನ್ನ ಮರ್ಯಾದೆ ಓಡೆತ್ತು ರಾಜ್ಯೋತ್ಸವ ಪ್ರಶಸ್ತಿ ಮುಟ್ಟ ನಿಕ್ಕಿದ್ರೆ ನಿಕ್ಕಿ ಆಲೋಚನೆ ಮಾಡ್ಕೋಚಾಯಿ ಏರಿಗ್ಯಾ ರಾಜ್ಯೋತ್ಸವ ಈರೆಗ ತತ್ತಿಕ್ಕಿದ್ದೆ ನಾ ಕಪ್ಪದ ಮುಸುಟ್ರು ಅಜ್ಜಿಲಿ ಎಂಕ ಈರ್ ನಮ್ಮ ಸುಟ್ಟೆ ದೋಚುನು ಮಾರ್ರೆ ಅವಳು ಸಾವು ಓ ಕರಿನಾಗ ಈ ಆಲೋಚನೆ ಮಾಡ್ಬೋದು ಒಟ್ಟಾರೆ ಬರ್ಬಿಡತ್ತು ನಿನ್ನ ಮರ್ಯಾದೆ ಓಡೆತ್ತು ನಿಕ್ಕಿ ಬಿಡು ನಿನ್ನ ಮೋನೆಡಿತ್ರ ಮೀಸೆಗಳನ್ನ ಮರ್ಯಾದೆ ಇಜ್ಜ ನಿನ್ನ ಮೋನೆಡಿತ್ರ ಮೀಸೆ ಎಂಚಿನ ಮೇಲಿನ ಇಡಬಲ ಮಂಗ ಎಂಚಿನ ಮೇಲೆ ನಾಗಾಗಿ ಮೀಸೆ ಉಂಡ ಮೀಸೆ ಪರದ ನಾವು ಮುಗ್ಗುಡ ಈ ಸುಬ್ರಹ್ಮಣ್ಯ ಅಲ್ಲಪ್ಪನ ಮಂಗ ಒಟ್ರಾಸ್ ಪಾತ್ರವಲ್ಲವಾ ಬರಿಕೊತ್ತು ಯಾನ್ ಡೈರೆಕ್ಟ್ ಬತ್ತವ ಅಣ್ಣ ಇದು ಮಗಳಾಟೋತಿ ಪಾತ್ರವಲ್ಲಿ ಅಣ್ಣ ಎಲ್ಲ ಅಮ್ಮೆಲ್ಲ ಉಚ್ಚು ಬತ್ತದ ಉಚ್ಚು ಸೈತನ ಯಾನ್ ಡೈರೆಕ್ಟ್ ಬೀಲೋಡ ಬತ್ತದ ದಕ್ಕಬೇಕು ಎಂಚಿನಣ್ಣ ಪಾತ್ರವಲ್ಲಿ ಅಂಚ ತೀರು ಪತ್ರ ಬತ್ತಲೆ ಅಂಡ ಈರೆಗಿತ್ತ ಚುಚ್ಚಿನಿ ಉಚ್ಚು ಮಿನಿ ಚುಚ್ಚಿನ ಎಂಚ ಗೊತ್ತಾವಿ ನಿಂಚ ಈರೆಗಿತ್ತ ಉಚ್ಚು ಚುಚ್ಚಿನಿ ಎಂಕ್ಲೆಗೆ ಎಂಚ ಗೊತ್ತಾವಿ ನಿಂಚ ವಿಷಯರ್ನ ಅತ್ತ ಅದು ವಿಷಯರ್ನ ಗೊತ್ತಾವು ನಿಂಚ ವಿಷಯರ್ನ ಜೀವ ಬರ ಕಪ್ಪ ಬಕ ಇರ್ಬೋದು ಅವಳು ಉಚ್ಚು ಚುಚ್ಚಿನ ನನ್ನ ಎಂಕ್ಲೆ ಗೊತ್ತಾವ ಏನಂದಿ ದಾಯಕ ದೇವರೇ ಕಪ್ಪು ಬಲ್ತಾರೆ ಎಲ್ಲಂದಿ ಬರ್ಪೆ ಇರ್ಬೇಕು ಏನಾರ ಆವಾವು ಯಾನೋ ಕುಸಾಲ್ಡವನ್ನ ಆ ಜನವನ್ನ ಅಮ್ಮೆ ಬರಿಕುಂತು ಪಾತ್ರಗಳು ಈ ಬರಿಕುಂತು ಯಾವತ್ತು ಅವು ಎತ್ತಿನ ಉಚ್ಚತ್ತೆ ಪಚ್ಚು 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 ಉಚ್ಚತ್ತು ಪಚ್ಚು
పచ్చు పచ్చు అమ్మా దేవా ఇంజనమ్మ తరైరు కూడా ఎరుదిరుకుజీ తరైరుకుండి ఎరుదిరుకుజీ నీరు కూడా నీరు గురించి బుక్కించినావు సర్బత్తుండా పెయింట్ ఉండు వరపారా పెయింట్ ఉండు వరపారి పెయింట్ భర్య రాపిజీ బొక్క పెయింట్ కొరియా రాపనత్త కావాలన్న బేలే బాబు నిక్కులు ఇచ్చిన మరలు కట్టుంది నీకు బెండ్ అయితే నేత ಬೇಲೆ ಮಲ್ಪು ಜರೋಲಾಯಿ ఇంక బేలే అనుకును దాని ಅವಳು ಹುಚ್ಚು ಆಯ್ತು ನಿನಗೆ ಹುಚ್ಚು ಓಲು ಅವಳು ದಿಕ್ಕೆಲ್ದವಳು ಉಂಡು ಯಾನ್ ಅಲ್ತೆ ಬತ್ತಿನಿಗೆ ಹುಚ್ಚು ಲಜ್ಜಿದಾಲೆ ಈ ಅಲ್ತೆ ಬತ್ತಿನಲ್ಲ ಅವಳು ಹುಚ್ಚು ಉಂಡು ಪುಣ್ಯಾತ್ಮ ಉಂಡ ಅವತ್ಲೆ ತೂ ದರ್ಪೆ ಓಡೆ ಓಡಿ ಹುಚ್ಚು ಅಂತು ಯಾರು ಹುಚ್ಚು ಒಳ ಮಾತ ಚುಚ್ಚಿನ ಹುಚ್ಚು ತುಚ್ಚುನು ಬೊಕ್ಕ ರೇ ಹುಚ್ಚು ಆವಡು ಒವ್ವೆ ಪ್ರಾಣಿ ಆವಡು ಅವು ತುಚ್ಚುನು ಏಪ ಏಪ ಐಕ್ ಬೇನೆ ಮಾತ್ರ ಅಂತ ಇಜಿನ ಓದು ತುಜ್ಜಿ ಬೊಕೊಂಜನ್ನ ಈ ಒವ್ವೆ ಪ್ರಾಣಿ ಉಂಡತಿ ಬೇನೆ ಮಲ್ಪಂದೇನ ತುಚ್ಚುನು ಹೋಗೊತ್ತುಂಡಿ ಅವು ನರಮಣಿ ಮಾತ್ರ ಹೌದಾ ಅಣ್ಣ ಆ ಕಡೆ ತೊಂಜಿ ಬಂಡೆ ಎತ್ತ ಅವು ಹೀರೆಗೆ ನಂದಲ್ಲ నీకు సత్య పంటది సీత పోయింది మారే ఓ రామ పెంచిన బేరింగ్ మారాయన ఆడ బేరింగ్ ನಮಸ್ಕಾರ ನಿನಗೆ ಇಂಗ್ಲಿಷ್ ಬರ್ಪು ಜರ ಬಗ್ಲು ಹೊಡ್ಚಾವ ಒಕ್ಕಾಡೆ ಇಂಗ್ಲಿಷ್ ಮರ್ಯಾದೆ ಬರ್ತು ನೋಟು ಮಾತಾರಲ್ಲ ಓ ಬೇರಿಂಗ್ ಯಾ ಬುಕ್ಕ ಬೇರಿಂಗ್ ಎತ್ತವು ಬುಕ್ಕ ಸ್ಟೇರಿಂಗ್ ಹೋವಿಯಾ ಬೇರಿಂಗ್ ಲತ್ತು ಸ್ಟೇರಿಂಗ್ ಲತ್ತು ಡೇರಿಂಗ್ ಅವೇನಾ ఆ డేరింగ్ ఒక్కల రింగ్ ఉండత్త ఓల్ రింగ్ ఇప్పటి ఇప్పటి ఆయన అంచెత్తన్న దాదా ఆయన జాతు తైరోడు ఉచ్చు బత్తెర పోడునంట ఆయన కైట్ తదను భస్మ ఉరుక్కు మినిపోడు ఏ బస్మతి బొక్క ఓ బస్మతి బొక్క విషయం జనగుతున్నా ఆయన కైట్ గరుడ రేక్కిండు ఇచ్చా కైట్ గరుడ రేక్కిండు కైట్ గరుడ రేకెత్ತರ ಉಚ್ಚು ಕೈತಾಡಿ ಬರ್ಪಿಚಿ ಕೈಟ್ ಗರುಡ ರೇಕಿದ್ರ ಉಚ್ಚು ಕೈತಾಡಿ ಬರ್ಪಿಚಿ ಉಚ್ಚು ದೂರಗೆ ಹೋಗ್ಬಿಡು ಅಣ್ಣ ಎನ್ನ ಕೈಟ್ ಗರುಡ ಗಮನ ఉండదు ಲಿಗೆ ಗರುಡ ಗಮನ ಅತ್ತ ಎಬಿ ದೆಟ್ಟು ಗರುಡ ಗಮನ ಅಲ್ಲಿ ರೆಸಿಪಿ ಸೆಟ್ಟಿಲ್ ಇದೆ ಫುಕ್ ಬಾ ಜಗಿಸಿದು ಅವಬತ್ತಿ ರಾಮ ದೇವ ಕೊನ ಮಾರೆ ವನ್ನ ಐದು ಕೊನ ಐತಿ ಕೊನ ಮಾರೆ ಉಚ್ಚು ಅಂಟಿ ಕೊನ ಇದು ದಾದೆ ಓ ಬಲ್ಲಿ ಬಲ್ಲ ಬಲ್ಲಿ ಬಲ್ಲು అంటే అవు బల్లి అంటే బల్లు అత్తి గోయిందన్న ನಮ್ಮ ಎಕ್ಕಡು ಎಕ್ಕ ತೂನಗ ಸರಿ ಉಚ್ಚು ಇರ್ತುತ್ತು ಜರ ಉಚ್ಚು ಸತ್ಯ ಬಂದ್ಪಂದು ಜಾಗೆ ಸರಿಜಿ ಅಣ್ಣ ಜಾಗೆ ಸರಿಜಿ ಎಕ್ಕಡು ಉಚ್ಚಿ ಸಚ್ಚು ಉಳೈ ಹೋಯ್ತಾ ಸಚ್ಚುನ್ ತುದು ಉಚ್ಚು ಅಡಿಗೆ ಬಲ್ಲಾತೀನಿ ಸಚಿನ್ ತುದು ಉಚ್ಚು ಅಡಿಗೆ ಬಲ್ಲ ಉಚ್ಚು ಅಡಿಗೆ ಬಲ್ಲಾತೀನಿ ಜಾಗೆ ಸರಿ ಜತ ಜಾಗೆ ಸರಿಜಿ ಎಕ್ಕಡು ಉಚ್ಚಿ ಇದು ಬಲ್ಲು ಬಿರೋ ಉಚ್ಚ ಒಂದತ್ತ ಅನ್ನ ಇದು ಬಲ್ಲೆ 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 ನನ್ನನ್ನೇ ಕೊಲ್ಲೆ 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 ಕೊಲ್ಲೆನ ಕೊಲ್ಲೆನ ಬಲ್ಲೆನ ಒಲ್ಲೆನ ಏರಿಗು ಅನ್ನ ಕೊಡು ಬರ ಬಲ್ಲಿ ಸತ್ಯ ಅಂದಿ ಬಲ್ಲು ಮಾರ್ರೆ ಅಂದಪ್ಪ ಅನ್ನ ಯಾನ ಬಂದೆ ಕೇಳಿ ಅಕ್ಕುಲು ಅಕ್ಕುಲು ಮಲ್ಪುನ ಬೇಲೆನು ಅಕ್ಕುಲು ಅಕ್ಕುಲು ಅಕ್ಕಲಾತಿಗೆ ಮಲ್ತನ ವಾ ಪ್ರಾಬ್ಲಮ್ ಇಜ್ಜತೆ ಎಂತಿ ನಕಲು ನಕಲು ಅಕ್ಕುಲು ಅಕ್ಕುಲು ಮಲ್ಪೋಡೈನ ಬೇಲೆನ ಅಕ್ಕುಲು ಅಕ್ಕುಲು ಅಕ್ಕಲಾತಿಗೆ ಮಲ್ತಂಡ ವಾ ಪ್ರಾಬ್ಲಮ್ ಇಜ್ಜತೆ ಸಬಸ್ ಕೊರಕೆ ಖುಷಿ ಆಯ್ತನ Thank you. ಹೆಡ್ ಡೌನ್ ಐನ್ ನನ್ನವರ ಬಗಲು ಅಕ್ಕುಲು ಅಕ್ಕುಲು ಮಲ್ಪೋಡೈನ ಬೇಲೆನ ಅಕ್ಕುಲು ಅಕ್ಕುಲು ಅಕ್ಕಲಾತಿಗೆ ಮಲ್ತಂಡ ವಾ ಪ್ರಾಬ್ಲಮ್ ಇಜ್ಜಿಂದು ಓಕೆ ನೋ ಪ್ರಾಬ್ಲಮ್ ಗೋ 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 ಆಲ್ ದ ಬೆಸ್ಟ್ ಆಫ್ ಲಕ್ ಫಿಲ್ ಇನ್ ದ ಬ್ಲಾಂಕ್ಸ್ ಗೊತ್ತಾನತ್ತ ವೆಂಚಿನ ಗೊತ್ತಾನ ಪೋ ಮರ ಬೇಲೆ ತುಲ ಮರ ಯಾಪ ಬರ್ಪೇರು ಬೇಲೆ ಮುಗಿತುಕೊಂಡು ಪೋ ನಡ್ಬೋ ಹಾವು ಪೋ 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 ಬೇಗ ಫೈಟ್ ಹಾಕಿ ಮಲಬೆ ಉಚ್ಚು ಮಾಡದ ಮಾರಿ ಬತ್ತನೆ ಉಚ್ಚು ಮಾಡದ ಬೇಲ ಆಡ್ಲೆ ಏರ್ಲಿಕ್ಕೆ ಬರ್ಬೇಕು ಬಾಸ್ ಆಗ್ತದೆ ಇಂತಲಕಂತ ಮೂರು ದಿನ ವೈ ವೈ ದಬಾ ಮರ ಗಂಜಿದ ಕಾರಣ ಏರ್ಲಿಕ್ಕೆ ಅಮ್ಮೆ ಉಣ ಗಂಜಿದ ಕರ ಅಂತ ಬಿಜಾಯಿತ ತೈನೇರಿಗೆ ನಮ್ಮೆ ಉಣಪೇನೆ ಹೋಟೆಲೇ ಮರೆಯ ಅಣ್ಣ ಏನ್ ಕಾರು ನೋಡು ಬೈಂಟ್ ಹಾಕಿರಂಡು ಇರ ಗಂಜಿದ ಕರ ನೋಡ್ಕೊಂಡು ವರ ಅವಳು ಐದಿಲ್ಲೇನ ಎಂಚಿನ ಮನೆಗ್ಲಿಕ್ಕೆ 11 ವಾರ ನಿಕ್ಲಿಕ್ಕೆ 11 ವಾರ ಆನ ಆಂಡ್ ವರ ಉಳೈದಿಲ್ಲ ದಿನ ಮರ ದಯ ಗಂಜಿಗೆ ಬಲ್ಲನ್ನು ಬಾರ್ದು ಬಿಡ್ತಾರೆ ಬಾಸೆ ಗಂಜಿಗೆ ಬಲ್ಲನ್ನು ಬಾರ್ದು ಮರ ದಾಯದಲ್ಲಿ ತಿರ್ಪುಡಿತ್ತೆ ಒಟ್ಟಾರೆ ಮಾಡ್ಲಿಲ್ಲ ಒಂದು ನರ್ಮನ ಆದಿಪ್ಪನ ಕೊಟ್ಟ ಪಾತ್ರ ಅವು ಎತ್ತ ಪಾತ್ರ ನರ್ಮನೆ ಮಾಡ್ಕೊಂಡು ಒಟ್ಟೆ ಹೊಸ ಪಾತ್ರ ಇದು ನಮ್ಮ ಎಂಚಿನ ಬಂಡ ನಮ್ಮ ಅವು ಆಪುರ ವಿಷಯ ಬಿಟ್ಟು So V4 News in association with Sun Premium Refined Sunflower Oil Arpane Malpananchina Comedy Premier League Season 4 Essen Enterprises Kudla Kusal onji super aina anchina zabardast performance korenu jorda dati baradu for the Kudla Kusal lu daita niklegi namne visil burra dada maltar anchala mani pujir mallej ಜನಕುಲು ಉತ್ತರ ಕೊರಿಯರು ಜರ್ಜಸ್ ನಗಲ್ಡ ಕೇನ್ಗ ದಾದ ವಿಷಯ ದಾದ ಕಥೆ ಅನ್ ಬಂದು ಶಶಿ ಅಣ್ಣ
ಜಡ್ಜಸ್ ನಕಲ್ನ ಬೊಕ್ಕ ತೂಪುನ ಪ್ರತಿ ಒರಿ ಕಾಮಿಡಿ ಪ್ರಿಯರ್ನ ಫೇವರೆಟ್ ಟೀಮ್ ಒಂದು ಮಸ್ತ್ ಬೇಜಾರ ಒಂದುಂಡು ಪುಷ್ಪರೆ ಸೀಸನ್ 4ದ ನನ್ನ ನೆಕ್ಸ್ಟ್ ಒಂಜೇ ಎಪಿಸೋಡ್ ನಿಕ್ಲೆ ಮಲ್ಪರೆಪ್ಪನು ನಿಕ್ಲಿನ ಪರ್ಫಾರ್ಮೆನ್ಸ್ ನನ್ನ ಹೊರ ಮಾತ್ರ ತೋರಪ್ಪನ ಅಂತ ಒಂದು ಬೇಜಾರು ಕುಡೊಂಜಿ ಸೀಸನ್ ಅಡ್ಲ ತೂಕ ನಿಕ್ಲ ಒಂಜಿ ಮಲ್ಲಾತಿಗೆ ಎಂಚಿನ ಬನ್ನಗ ಒಂಜಿ ಬಿರ್ಸಾತಿಗೆ ಎಂಚಿನ ಬನ್ನಗ ಒಂಜಿ ಎಲ್ಲೇ ಸಬ್ಜೆಕ್ಟ್ ಆ ಎಲ್ಲೇ ಸಬ್ಜೆಕ್ಟ್ನಿ ಎತ್ತು ಪೊರ್ಲು ನಿಕ್ಲು ಕೊನೊಪ್ಪರು ಬನ್ನಗ ಒಂಜಿ ಗಲಿಗೆ ಅಂಚಿಂಚಿ ತೂರ ಮನಸ್ಸೇ ಆಪುಜಿ ಫುಲ್ ಕಾನ್ಸಂಟ್ರೇಷನ್ ನಿಕ್ಲ ಅಲ್ಪನೆ ರಡ್ಡು ಮೂಜಿ ಸಲ 4-6 ಪುರ ಪೋತುಂಡು ಆತು ಪೊರ್ಲುದ ಪರ್ಫಾರ್ಮೆನ್ಸ್ ಪ್ರತಿ ಒಂಜಿ ಸಿಂಗಲ್ ಲೈನ್ ಪಂಚ್ಡ್ ಪುಷ್ಪೇರ್ ಅಶೋಕ್ ಮನೀಶ್ ರಡ್ಡು ಸಲ ಎಂಟ್ರಿ ಆಂಡ ರಡ್ಡೇ ಸಲಡ್ ಎಡ್ಡೆ ಪಂಚ್ ಡೈಲಾಗ್ ಹಾಕದು ಬೇರೆ ಭಾರಿ ಪೊರ್ಲು ಪರ್ಫಾರ್ಮೆನ್ಸ್ ರವಿರಾಮ ಕೊಂಚ ಅಂತೂ ಪಾತಿರ್ನೇ ಬಡ್ಚಿ ಆತ ಮಲ್ಲ ಅಭಿಮಾನಿ ಬಳಗ ಉಂಡು ಮೊದಲು ನಿಕ್ಲ ಇಡೀ ತಂಡು ಆಲ್ ದಿ ಬೆಸ್ಟ್ ನಿಕ್ಲ ನಲ್ಲಾತ ಪರ್ಫಾರ್ಮೆನ್ಸ್ ಸೀಸನ್ 5 ಇಡ್ಲ ಬರಡು ಆಲ್ ದಿ ಬೆಸ್ಟ್ ಗಾಡ್ ಬ್ಲೆಸ್ ಥ್ಯಾಂಕ್ ಯು ಆ ಇತ್ತೇನೆ ನಿಕ್ಲೇನು ಅಡ್ವಾನ್ಸ್ ಬುಕ್ಕಿಂಗ್ ಮಲ್ತು ಬಿಡಿಯರು ಸೀಸನ್ 5 ಶಶಾನ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರಾ ಶೆಟ್ಟಿ ಪನ್ಲೆ ಹಾಯ್ ಟೀಮ್ ಭಾರಿ ಶೋಕ್ದ ಪರ್ಫಾರ್ಮೆನ್ಸ್ ಮಸ್ತ್ ಖುಷಿ ಅಂಡ್ ನಿಕಲ್ನ ಟೀಮ್ ನಮ್ಮ ಏಪಲ್ ಎಕ್ಸ್ಪೆಕ್ಟ್ ಮಲ್ಪ ಬಂಜರ ತೆಲ್ಪರ ದಿಕ್ಕೊಂಡು ಎಡ್ಡೆ ಒಂಜಿ ಇಂಚಿನ ಒಂಜಿ ಯುನೀಕ್ ಕಾನ್ಸೆಪ್ಟ್ ಪತ್ತೊಂದು ಬರ್ಪರಂದು ಮಸ್ತ್ ಖುಷಿ ಅಂಡ್ ಬಕ್ಕ ಕುಡೊಂಜಿ ವಿಷಯದಾದ ಪಂಡ ನಿಕಲ್ನ ಟೋಟಲ್ ಪರ್ಫಾರ್ಮೆನ್ಸ್ ಅವೊಂಜಿ ರವಿಯನ್ನಿ ದಾಯ ಕಪ್ಪ ಹತ್ತಿರ ಪನ್ಪಿನ ವಿಷಯ ಇಜ್ಜಿಂಡ ಇನ್ಕಂಪ್ಲೀಟ್ ಆಪು ಸೊ ಅವು ಬರೋ ಒಂದು ಉಪ್ಪಾಡು ಇನ್ನು ಕಾರಣ ಪುರ ಬಾರ್ಲ ಆಯ್ಕೊಂಡು 2 ಗಂಟೆ ಪುಗೆ ಬರ್ತದೆ ಕಪ್ಪತ್ತಿನವರ ಸೊ ವೆರಿ ವೆರಿ ವೆಲ್ ಡನ್ ಭಾಳ ಶೋಕ್ ದ ಪರ್ಫಾರ್ಮೆನ್ಸ್ ಮಸ್ತ್ ಖುಷಿಯಾನ್ ಕಂಗ್ರ್ಯಾಚುಲೇಷನ್ಸ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರಾ ಶೆಟ್ಟಿ ವೆಲ್ ಕಮಿಂಗ್ ಬ್ಯಾಕ್ ಟು ರಾಮದಾಸ್ ಸರ್ ಕೋಟ್ ಪುರ ದೆತ್ತದ ಇರ್ ತೆಲ್ತದ ಅಂಚದ ಆತನೆ ಆ ತೆಲ್ಪೆರೆ ಬೋಡದ ರೆಡಿ ಆತೀನಿ ಮುಕ್ಳು ಬರ್ಪೇರು ಅಂತ ಅಂದಾಗ ಕುಡ್ಲ ಕುಸಲ್ ಟೀಮ್ ಬರ್ಪುಂಡು ಅಂತ ಬಂದಾಗ ಒಂದು ಸ್ಪೆಷಲ್ ಅದು ಬೇತೆ ರೀತಿ ತೆಲ್ಪೆರೆಪ್ಪುನು ಕೆಲವೊಂದು ಸರಿ ಮೈಲ್ಡ್ ಅದು ಕಾಮಿಡಿ ಬೋಪುಂಡು ಇನಿ ಅಂತೂ ನಲ್ಲ ಒಂಜಾತ ಜಾಸ್ತಿ ಬೂರ್ದು ತೆಲ್ಪುಲಕ್ಕ ಅಂಚಿನ ಒಂದು ಕಾನ್ಸೆಪ್ಟ್ ಕೊಡ್ತೇವೆ ಈ ಕಾನ್ಸೆಪ್ಟ್ನ ಇಂದೇರು ದುಂಬು ಅವ್ರ ಒಂದು ಪರ್ಫಾರ್ಮೆನ್ಸ್ ಬಂದೇರು ಸೇಮ್ ರವಿರಾಮ ಕೊಂಚ ಬಂದ ಅವೇ ರೀತಿ ಕಾಂಟ್ರಾಕ್ಟರ್ ಬತ್ತಿಲ್ಲ ಕಾಂಡು ಅವ್ರು ಪುಷ್ಪಣ್ಣೆ ಬತ್ತೇರು ಪುಷ್ಪಣ್ಣೆ ಬಂದಾಗ ಸೇಮ್ ಅವೇ ಡ್ರೆಸ್ ಬರೋದಿಲ್ಲ ಇರುದಾದ ಮಾರೆ ಅವು ಸೈಡ್ ಎ ಇದು ಸೈಡ್ ಬಿ ಅಂದಾಂಡ ಓಕೆ ಆಂಡಲ ತೊಂದರೆ ಅಜ್ಜಿ ಪಾರ್ಟ್ 2 ಒಂದು ಆಂಡಲ ಅವು ಬೇತೇನೆ ಅಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಇಡೀ ಒಂಜಿ ಸಶಿಪಣ್ ಲೆಕ್ಕನೆ ಒಂಜಿ ಸಬ್ಜೆಕ್ಟ್ ಒಂಜಿ ಉಚ್ಚು ಬತ್ತೀನಿ ಆ ಉಚ್ಚು ಬತ್ತಿನ ಹಿಡಿದು ಬಕ್ಕ ನಿಕ್ಕಲ ಉಲೈಡ್ ಆಪಿನಂಚಿನ ತಳಮಳ ಇಂಚಿನುಂಡು ಅವಿನ ಇಡೀ ಪಂಚ್ ಕಡೆ ಮುಟ್ಟಲ ಕೊರೊಂದು ಪೋಯರ್ ಕಡೇತ ಒಂಜಿ ಪಂಚ್ ಉಂಡತೆ ಆ ಬಾಜನೋಡು ಉಚ್ಚು ಉಂಡು ಅಂತ ಪನ್ಪುನ ಆರು ಪನ್ನಕನ ಈ ಬಾಜನ ಕೊನ್ಲೆ ಪನ್ನಕನ ಇಕ್ಲಿ ಗೊತ್ತಾಂಡು ಒಂದು 5 ಮಲ್ಲ ಪಂಚ್ ನಾನು ನಿರೀಕ್ಷೆ ಮಂತೊಂದಿತ್ತೆ ಆತ ಆನಾಗ ಅವಳು ಟೈಮ್ ಓವರ್ ಆತನು ಆರು ಉಚ್ಚಿ ದೆಪ್ಪುನ ಟೈಮ್ ನಾನು 2 ಸರಿ 4 ಕೊಡ್ತೆ ಎನ್ಮ ಮಾರ್ಕ್ ಬೋತನು ಕೆಲವೇ ಸೆಕೆಂಡ್ ಆತ ಮಲ್ಲ ಪಂಚವು ಆತ ಶೋಕದ ಪಂಚವು ಆ ಕಡೆತ ಪಂಚ್ ಉಂಡತೆ ಅವು ಸೂಪರ್ ಆತನು ಇಡೀ ನಿಖಲು ಅವನ ಕಡೆತ ಪಂಚಿಗೆ ಅಡೆ ಮುಟ್ಟಕ್ಕಂಥದ್ದು ಎತ್ತದಾರೆ ಸೂಪರ್ ವಾವ್ ಸೂಪರ್ 3 ಜನ ಜಡ್ಜಸ್ ನಕ್ಲೆಗ್ಲ ಖುಷಿ ಆಂಡ್ ಜನಕ್ಲೆಗ್ಲ ಖುಷಿ ಆಂಡ್ ಸೊ ನಮ್ಮ ಸ್ಪೆಷಲ್ ಮಾರ್ಕ್ಸ್ ಏತನ್ ಬಂದಕ್ಕೆ ಏನ್ಗ ಶಶಿ ಅನ್ನಡ ಶಶಿ ಸರ್ ಸ್ಪೆಷಲ್ ಮಾರ್ಕ್ಸ್ 10 ಪಾಯಿಂಟ್ಸ್ ಚೈತ್ರಾ ಶೆಟ್ಟಿ 10 ಪಾಯಿಂಟ್ಸ್ ರಾಮದಾಸ್ ಸರ್ ಓಕೆ ಸೊ ಹೋಮ್ ಗ್ರೌಂಡ್ ದಕ್ಲೆಗೆ 10 ತಿಕ್ಕಿಡು ನಿಕ್ಲೆಗ್ಲ 10 ತಿಕ್ಕಿಡು ಪರ್ಫಾರ್ಮೆನ್ಸ್ ಜಬರ್ದಸ್ತ್ ಆಂಡ್ ಲೆಕ್ಕ ಕಂಗ್ರಾಚುಲೇಷನ್ಸ್ ಆ್ಯಂಡ್ ನಿಗುಲ್ ಫೈನಲ್ ಆಲ್ರೆಡಿ ಉಲ್ಲರ್ ದಾಲ ಟೆನ್ಷನ್ ಮಲ್ಪರಜಿ ಸಿ ಯು ಇನ್ ದ ಫೈನಲ್ಸ್ ಪನ್ನೊಂದು ಇತ್ತ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಸದಾಶಿವ ಶೆಟ್ಟರಿಗೆ ಕಾರಣಾಂತರದ್ದು ಬರಿಯರೆ ಆಯ್ಜಿ ದಾದನ್ ಬಂದಾಗ ಅರೆ ಭಾರಿ ಆಸೆ ಆಯ್ತು ಒಂಜಿ TV ಚಾನಲ್ ಬರೋಡು ಅಂಚೆ ಇಂಚೆ ಅಂತ ಬಂದು ಕೋಡೆ ಅರೆಗೆ ಒಂಚೂರು ಹೆಲ್ತ್ ಇಶ್ಯೂ ಆತನು ಸೊ ಅಂಚೆ ಅದರೆ ಬರ್ರಾಯ್ಜ್ ಅವ್ರು ಹಾಸ್ಪಿಟಲ್ ಡುಲ್ಲೇರ್ ಬಟ್ ಅವ್ರನ್ನ ಬೆಸ್ಟ್ ವಿಶಸ್ ನಮ್ಮಡ ಉಂಡು ಆರು ಆಯ್ನಾದ್ ಬೇಗ ಆಸ್ಪತ್ರೆ ಹಿಡಿದು ಪಿರ ಬರ್ಪುಲಕ ಆವಡ್ ಬಂದು ನಮ್ಮ ಮಾತಿರ್ನಲ್ಲಿ ಒಂಜಿ ಪ್ರಾರ್ಥನೆ ಎಪ್ಪಾಡು ಸದಾಶಿವ ಶೆಟ್ಟರಿಗೆ ಆ್ಯಂಡ್ ಅಂಚೆನೆ ಸದಾಶಿವ ಶೆಟ್ಟರ್ನ ಬದಲು ಸೂರ್ಯ ಪ್ರಕಾಶ್ ರಾಯ್ ದಿನೇಶ್ ಪರ್ಕಳ ಅಂಚೆನೆ ಕೌಶಿಕ್ ದಯಮಲ್ತ್ ಮಿತ್ತ ಚಾವಡಿಗೆ ಬರೋಡು ವಿನಂತಿ ಮಲ್ತೊಂದುಲ್ಲ ಐತ ಒಟ್ಟಿಗೂ ನಮ್ಮ ಕುಡ್ಲಾ ಕುಸಲ್ ನೆತ್ತ Essen ಎಂಟರ್ಪ್ರೈಸಸ್ ನೆತ್ತ ಓನರ್ ರಾಕೇಶ್ ರೈಲ ದಯಮಲ್ತ್ ಮಿತ್ತ ಚಾವಡಿಗೆ ಬರೋಡು ವಿನಂತಿ ಮಲ್ತೊಂದು ಐತ ಒಟ್ಟಿಗೂ ನಮ್ಮ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಇರ ನೆತ್ತ ಸದಸ್ಯರನ್ನ ಯಾನು ಮಿತ್ತ ಚಾವಡಿಗೆ ಎತ್ತೊಂದುಲ್ಲ ಕಿರಣ್ ರೈ ಕಲ್ಲಾಡಿ ನಿಶ್ಚಲ್ ಶೆಟ್ಟಿ ಕಲ್ಲಾಡಿ ಸತೀಶ್ ಶೆಟ್ಟಿ ಸಂಪಿಲ ವರದರಾಜ್ ಎಂ ಯೋಗೀಶ್ ಆಚೆಬೈಲ್ ಯತಿರಾಜ್ ಕೊಟ್ಟಾರಿ ಪದ್ಮನಾಭ ಭಂಡಾರಿ ಪತ್ರಾಡಿ ಗುತ್ತು ದಯಮಲ್ತದ ಮಿತ್ತ ಚಾವಡಿ ಬರೋಣ ವಿನಂತಿ ಮಲ್ತೊಂದುಲ್ಲ
ಓಕೆ ಸೊ ತುಯರತೆ ಇನಿತ ಎಪಿಸೋಡ್ ಸೂಪರ್ ಆಯ್ನಂಚಿನ ಪರ್ಫಾರ್ಮೆನ್ಸ್ ನಿಖಿಲ್ ಎದುರು ಎಂಕುಲ್ ಕಂದ ನಿಖಿಲ್ ಯೂಟ್ಯೂಬ್ ತೂವಲಿ ಅಂಚನೆ ನಮ್ಮ ಚಾನೆಲ್ ತೂವಲಿ ಫೇಸ್ಬುಕ್ ತೂವಲಿ ಆ್ಯಂಡ್ ಆಕೆ ಲೈಕ್ ಮಲ್ಪೊಲಿ ಕಮೆಂಟ್ ಮಲ್ಪೊಲಿ ಶೇರ್ ಮಲ್ಪೊಲಿ ಸೊ ನನ್ನಾತ್ ಕಾಮಿಡಿ ಜೊತೆಗೂ ಎಂಕುಲ್ ನನೊಂಜಿ ಎಪಿಸೋಡ್ಗೂ ಬರೋದಿಲ್ಲ ನಿಖಿಲೇನ್ ತೆಲಿಪಾಯ್ರೆ ನಿಖಿಲೇನ್ ಬಂಜಿ ನಿಲ್ಕೆ ತೆಲಿಪಾಯ್ರೆ ಅಂಟಿಲ್ ದೆನ್ ನಮ್ಮ ಥ್ಯಾಂಕ್ ಯು ಸೋ ಮಚ್ ಜಡ್ಜಸ್ ನಕ್ಲೆಗ್ಲ ಬರೋದಿಲ್ಲ ಸ್ಪೆಷಲಿ ಅದು ಶಶಿರಾಜ್ ರಾವ್ ಕಾವೂರ್ ಮಹಿಮ್ ರಾವ್ ದಾಸ್ ಚೈತ್ರಾ ಶೆಟ್ಟಿ ಆ್ಯಂಡ್ ಅಂಚನೆ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಸುವರ್ಣ ಮಹೋತ್ಸವ ಆಚರಣೆ ಮಲ್ಪನಂಚಿನ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಇರಾ ಮೊಗ್ಲೆಗ್ಲ ಸೊಲ್ಮೆ ಸಂದ ಒಂದು ಕಾರ್ಯಕ್ರಮ ಮುಗಿಪುನಂಚಿನ ಪೊರ್ತು ನನಾತ್ ಕಾಮಿಡಿ ದೊಟ್ಟಿಗೆ ನನೊಂದು ಎಪಿಸೋಡ್ ತಿಕ್ಕಗ ಅಂಟಿಲ್ ದೆನ್ ದಿಸ್ ಇಸ್ V4NEWS signing off from this program. Until then, bye bye, take care and stay tuned to Sun Premium Refined Sunflower Oil Comedy Premier League Season 4. Sun Premium Refined Sunflower Oil presents Comedy Premier League Season 4, powered by Land Trades Builders and Developers, Aruna Masala, Hospitality Partner, The Ocean Pearl, Automobile Partner, Volkswagen Mangalore, co-sponsored by Heaven Rose, Pallavi's Nutrimix, BDG Pi Enterprises, SL Shade Jewelers and Diamond House, Calgary, Car Decor, Wagmi Cine Creations, Vinayaka Marketing, Essen Enterprises, Highlight Lighting Studio, Kling Krishna Cafe, Hotel Rupa, Dr. M.V. Shetty Group of Colleges, West Coast, Bhima, Black and Black Fashion Analyst, St. Joseph Engineering College, Costume Cottage, Induscare Equipments, Glitz Entertainment, SDM College Ujire, Vasudev Stores, Olympic Sports, Evergreen Garments and Exports and Digital Planet.